ಅಂಡ್ ಮುಗಿಯೊಂದು ಬರ್ತಂಡೆ ಕಾಲೇಜ್ ಇಯರ್ ಒಂದುಲ್ಲೆ ಲಾಸ್ಟ್ ಅಂಡ್ Hey guys, welcome back to my YouTube channel. Buka mata in challar usharlar hatule yani college pondala ini maybe last hadu podu nama kaandu mugiyendu battende college year mugi nana exam irathainike exam start sem fourth sem ennaade appuka second year muginde amtintule bega second year muginde mudijji anta ini tulite college pondala engodara bejaram daiba nama classroom mudu mast memories ittinde dumbuddu first year idla year ನಮ್ಮ ಕ್ಲಾಸ್ ಸೂಪರ್ ಇತ್ತು ಆಮೇಲೆ ಅಪ್ಪಣ ಅದು ಸೂಪರ್ ಇರ್ತೇನೆ ಅಂಜೆ ಅದೊಂಥರ ಬೇಜಾರಾವನುಂಡು ಏತು ಬೇಗ ಮುಗಿರ್ತಲೆ ನಾನು ಎಂಕ್ಲೆ ಒಪ್ಪಣೆ 1 ವರ್ಷ ಎಂಚಪ್ಪ ಪೊಣ್ಣೆ ಅಂಜೆ ಅಂಜೆ ತೇನು ಕಾಲೇಜ್ ಪೋಂದಿಲ್ಲ ಇನ್ನೀ ಲಾಸ್ಟ್ ಟೈಮ್ ಗೊತ್ತಿಜ್ಜಿ ಮಾತು ಬಂದ್ರೆ ಇನ್ನು ಲಾಸ್ಟ್ ಟೈಮ್ದು ಅದು ಗೊತ್ತಿ ಸೋಮವಾರ ಅಂತೂ ರಜೆ ಉಂಟು ಗೌರ್ಮೆಂಟ್ ರಜೆ ಮಿನಿಪೋಡು ಅದಕ್ಕೋಸ್ಕರ ನನ್ನ ಎಕ್ಸಾಮಿಗೆ ಪೋಯಾರೆ ಕಾಲೇಜಿಗೆ ಜಾತು ಇನ್ನೀ ಲಾಸ್ಟ್ ಕಾಲೇಜ್ ಅಪ್ಪಂತುಕ ಕ್ಲಾಸ್ ಇತಾನೆ ಪಿದಾಡಿ ಅಂದು ಪಿದಾಡ್ದು ಪೂರ ಹಾತಂಡ ನನ್ನ ಪಾರ ಮಾತ್ರ ಚೂ ಟೈಮ್ ಅನ್ನ ಪಿದಾಡು ತನಕ ಒಂದುಲ್ಲೆ ದೊಂಬು ದೊಂಬು ಕಾಂಡಿಡಿ ದೊಂಬುಂಡಿನಿ ತಲೆ ಲಾಸ್ಟ್ ಅಂಡ್ ಬೇಕಂತ ಫುಂಡು ಸೆಕೆ ದಾಯ ಬಣ್ಣ 2 ದಿನ ದೊಂಬುಂಡು ಎಡ್ಡ ದೊಂಬಂತೂ ಕಾಯ್ತಿಂಡು ಇತ್ತು ನಂಗೆ ಒಂಚೂರು ಬರ್ಸ ಪಡ್ತಪ್ಪ ನಾನು ದೊಂಬು ಕಾಯಿನ ಒಂಜಿಟ್ಟಾಡು ಒಂಜಿರಾಸಿ ಕುಂಟಿತ್ತು ಪೂರ ನುಂಗುಂಡು ಅಂಚಿತ್ತೆ ಅಂತೆ ಬತ್ತಿನ ಅಂತೆ ದೊಂಬುಡು ಬರ್ರ ಹಾಪಿಜು ಮಸ್ಸು ದೊಂಬುಂಡು ಕರ ದೊಂಬು ಬುಕ್ಕ ಯಾಪ ಬರ್ಸಲ್ಲ ಬಂದ್ರೆ ಹಾಪಿಜಿ ಅಂಚೆನಿತ್ತಾನೆ ಬತ್ತಿ ಕಾಲೇಜ್ ಇರ್ದು ಇನ್ನೀ ಲಾಸ್ಟ್ ದೋಜೋಡು ಕಾಲೇಜ್ ಎಂಕ್ಳಿಗೆ ದಾದ ಪಂಚಿಜಿರು ಲಾಸ್ಟ್ ನಾನು ಇನ್ನು ಲಾಸ್ಟ್ ದೋಜೋಡು ಸೋಮವಾರ ರಜೆ ಗೌರ್ಮೆಂಟ್ ಅಂಚ ಬುಕ್ ಇರತ್ತನಿಗೆ ಅಂತ ಇತ್ತು ಬುಕ್ಕದಾದ ಗೊತ್ತೀನಿ ಸೀನಿಯರ್ ಮಕ್ಳು ಪೂರ ನಮ್ಮ ಸೀನಿಯರ್ ಮಕ್ಳು ಪೂರ ಪೋಯಿರು ಮಸ್ತ್ ಸೈನ್ ಪೂರ ಪಡೋದು ಬೇಜಾರ್ಡ್ಲಿತ್ತು ಪಣ್ಣಾಗ ಅವಾಗ ಎಂಗ್ಲೆಗ್ಲೆಂಡು ನಮ್ಮಲ ಒಂತಿದಿ ನಮ್ದು ಅಂಚಿತ್ತೆ ಮಾತು ಪೋಯಿರಿ ಆತು ಕಾಲೇಜ್ ರಸ್ತೆ ನಿಂಚ ನಿಂತಿರ ಅಪ್ತೆ ಅದು ಪೋದು ಬತ್ತಿಪ್ಪ ಬೇಕಾರದು ಪೋಂಡು ಇತ್ತನ ನಾನು ಅಂದು ಯೂನಿಫಾರ್ಮ್ ಪೂರದತ್ತು ಚೂರು ಕುಂಟು ಪುರ ಅರ್ಧ ಬರ್ಪೆ ಅಂದು ಮುಪ್ಪುಣ ಬೊಮ್ಮನು ವೇಸ್ಟ್ ಮಾಡ್ತಾರೆ ಬಲ್ಲಿ ಇತ್ತದ ಮುದ ಬೆಲೆ ಗೊತ್ತಾಗ ನಮ್ಮಕ್ಕ ಸುಳಿ guys వనస మంత్ చేయింది వనస మంత్ చెత్తనాల ఇత్త లక్కన ఇత్త పడంచత్త చూరక లక్క చూరించి కుక్కు పర తిందండి కుక్క ఎత్తనేనా బాగి అవేನು ಪೋರ ತಿಂದು ಬರ್ತೇನೆ ಎಡ್ಡೆ ದೊಂಬು ಎಡ್ಡೆ ನಮ್ಮ ಮುಂಪ ಮಂದಿರ ಅರ್ಥ ಪಾಡ್ತೀರ ಮಂಪುರ ಎಡ್ಡೆ ನುಂಗುಂಡು ಕುಂಟು ಒಂಜಿ ನುಂಗುಡ ಒಂಜಿ ಬಾಗಿ ತುಂಬು ಇತ್ತ ಮುಗಲ್ ತೋಜು ನಾನು ಇನ್ನು ಬರ್ಸ ಬರ್ಪುಡ ನೀ ಬರ್ಸ ಬತ್ತ ನಮ್ಮ ಕೆಲ ಇರ್ತಕ ಬರ್ತ ಅಂಚ ಬುಕ್ಕೆಲ್ಲ ಆಯ್ತಾರಲ್ಲ ಅದ ತೋಡಿನಿ ತಾತಾನ ಮಲ್ಲೆ ಗುಂಟು ಬಂದು ನುಂಗುಡ కొంచెం బర్సల బోడు ఈ తెక్కి కాపుడు నీరు ఆవిడన్నా బర్సల బోడు చిత్తయ్యాను నాకుంటే ఎక్కడ అర్థ పాడదంచాను నాకుంటుంది అమ్మ నుంచి మాత బుక్క ಇತ್ತೆ ಒಂದು ತಪ್ಪ ಜಾಲೊಂದು ಅಡಿ ಪೆರೊಂಡು ಅತ್ತೆ ಜಾಲ ಇಡೀ ಕೋರ್ಲೆಲ್ಲ ಅಡಿ ಕೊಡ್ತಾ ಕಜವನ್ನು ಪೂರ ಒಕ್ಕದು ತಿರ್ತಬಾರ್ದು ತುಳಿದೊಂಜಿ ಮಂದಿರ ಮಾಮನು ನಂಗುದುಂಡು ಬುಕ್ಕದೆತ್ತುಕೊಂಡು ನೋಡಿತ್ತೆ ಅಂಚನೊಂಜಿ ಪಿದೈ ಬತ್ತೀನಿ ಅಡಿಪೆರಂಡು ನಾನು ಕೋರ್ಲು ಪೂರ ಆವಾಡು ತಿಂದದು ಪೂರ ಆವಾಡು ಬಂದು ಕಾಪು ಬುಕ್ಕ ಒಂದು ಅಡಿಪೊಳಿ ನಂದೆ ಮೂಲು ತಿನ್ನೊಂದೊಂದೆಲ್ಲ ಕೋರಿಗೆ ತಿಂಡ್ರೆ ಅಡಿಚಲ್ ಚಿನ್ನ ಈಗ ಉಳೈ ಮುಟ್ಟ ಬತ್ತಿತ್ತೇನೆ ಬುಕ್ಕೆ ಗೊತ್ತನಿಗೆ ತಿಂಡ್ರೆ ಅಡಿಚಲ್ ತಿಂದು ಪಾಡು ಒಂದೊಟ್ಟಿಗೆ ತಿಂಪಾಣ ಪೆರಡೆಲ್ಲ ಪುಂಜಲ ಹಾಪಿದೆವು ಪೆರಡಲು ಸಾರಿ ಕೊಡಪ್ಪ ತಿರ್ತಿರಿ ರೆಡಿ ಅಂಟೆ ಕೂಡಿ ಡೀರಾರಪ್ಪ ನಂಜು ಕುಕ್ಕಿದ್ದೀನಿ ಕಾಯಿ ಲಾಸ್ಟ್ ಏತು ಕಣೆದಲ್ಲ ಪಂಡ ಅಕ್ಕ ಮಸ್ತ್ ಕಣೆತ್ತಲೆ ಲಾಸ್ಟ್ ಹಿಂಗೆ ನೆನಪಿಜಿ ನೀ ನೆನಪಂಡಾಗ ಒಂಜೆ ಎತ್ತಿನ ಸೆವೆನ್ ತಿನ್ನಿ ಅಂತ ತಿಂದ ಕುಳಿಪುರತಿ ಕಲ್ದೆ ಇದ್ರ ಬಸ್ ಲಕ್ಕಡ ಒಂಥರ ಹಾಪುಡು ಅಂಜೆ ತಾರೆಟ್ಟಿ ಪಿರ ಡ್ಯಾಂಡ್ರಫ್ ಆಗ್ತದೆ ನಮ್ಮ ಪೇರು ತಾತನ ಡ್ಯಾಂಡ್ರಫ್ ಒಂದಿಜ್ಜಿ ಎಂಚು ದಾದಪ್ಪ ಪಾಡಿಗೊತ್ತೆ ಡ್ಯಾಂಡ್ರಫ್ ಪೋಂದೇಜಿ ಪಿರ ಬತ್ತ ಹೊರ ಉಂತದಿತ್ತಿನ ಡ್ಯಾಂಡ್ರಫ್ ಇದು ಪಿರ ಸುರಾಂಡಿ ಬೊ ದಾದಕ್ಕಿನ್ ನಾವು ಒಂಜಿ ಮುಲ್ಪ ಕೈಬೇವು ಪಂಡ ಒಂಜಿ ಪೋಪು ನಾವು ಮುಲ್ಪ ಕೈಬೇದೊಂದು ದಯ್ಯೆ ಇಚ್ಚಿತ್ತೆ ಅಂಚೆ ಪಾಡ್ರಲ್ಲ ಹಪ್ಪುಚಿ ಇದು ಮುಪ್ಪು ಏತ್ಲೋ ನಾನು ದಾನ ಮಂತ್ಲ ಹೋಗ್ಬಿಟ್ಟು ಏತ್ಕು ಚಲ್ಪುರ ತಾಂಡಿ ಪೋ ಮಲಪ್ಪದ್ರ ಆತನ ಡ್ಯಾಂಡ್ರಫ್ ತಿತ್ತೆ ಅವು ಇಂಚ ಬತ್ತಂದು ಜೋರೊಂದು ತಿತ್ತರು ಹೊರ ರಗಾಲಿದೆ ಕ್ಲಿಯರ್ ಆತನ ಪಿರಾಸರ ನನ್ನ ಪ್ರಿಯ ಒಂಜಿ ಬೇಳೆ ಉಂಟು ಒಬ್ಬ ಮೂಲು ಪೂರಂದು ಹತ್ರ ಒಬ್ಬ ಎಂಚ ಹತ್ತು ಬಂಡ ಡ್ಯಾಂಡ್ರಫ್ ಫುಲ್ ಬೂರೊಂದು ಪುಣ್ಣ ಅರ್ಕಡಿತ್ತು ಎಲ್ಲ ಸಂಡೆ ಎಲ್ಲ ದೂರಳ ಬಾರಿಚ್ಚಿ
ಇನ್ನೆಂತೂ ಎಲ್ಲ ಇಲ್ಲಡಿ ಎಲ್ಲ ಪೂರ ಚೂರು ಅಂತ ಕಿಣನ್ಪೋಡು ಐದು ಬೊಕ್ಕ ಏನು ಸೋಮವಾರ ರಜೆ ಉಂಡು ಗೌರ್ಮೆಂಟ್ದು ಎಂಕ್ಲೆಗ್ ಈ ವೀಕಡ್ ನಾನು ಆಡ್ತೋಚೂರು ಕಾಲೇಜ್ ಕರೆಕ್ಟ್ ಹಿಂಗೆ ದಾದ ಗೊತ್ತು ಸೀನಿಯರ್ಸ್ ಪಂಡ ರಜೆಂದು ಅಂಡ ದಾದಾಯ್ತು ಮಿಸ್ ಮಂತನ ಪಂಡ ಮಸ್ತ್ ನಮ್ಮ ಕ್ಲಾಸ್ ರೂಮ್ ಪೂರ ಮಸ್ತ್ ಮಿಸ್ ಮಂತನ ಫಸ್ಟ್ ನಮ್ಮ ಕ್ಲಾಸ್ ರೂಮ್ ಪೋಣಾಗ ದುಂಬ ಪಂಡ ಒಂಜಿ ಓಡ್ದಲ್ಪ ಹಾಕ್ತಿಂಡು ನಮಗೆ ಅದಿಷ್ಟು ರಜೆ ಪೋ ಮೂಲ ನಮಗೆ ದುಂಬದನ ಒಂದು ಫಸ್ಟ್ ಎರಡು ಬಿಲ್ಡಿಂಗ್ ಹಿಡ್ತಿಂಡು ಓಲ್ಡ್ ಬಿಲ್ಡಿಂಗ್ ನಾನು ಸ್ವಲ್ಪ ಡ್ಯಾಮ್ದು ಹಿಡ್ದು ಬುಕ್ಕ ಇಡೇ ಬಣ್ಣ ಒಂಥರ ಇತ್ತಿಂಡು ಹೊರ ಬಡ್ಚಿನ ಅಂತಾನೆ ಹಿಡ್ದು ಬೊಕ್ಕ ನಮ್ಮ ಕಲ್ಪ ಸೆಟ್ ಆಡು ಫುಲ್ ಖುಷಿ ಆಂಡದ ಪಂಡ ಬೇಗ ಪಾರ ಅಂತಾನೆ ಸ್ಟೆಪ್ ಪೂರ ಬರ್ತಿರ್ತಾರೆ ಪತ್ಲಕ್ಕ ಕ್ಲಾಸ್ ರೂಮ್ ಮುಲ್ಪ ಗೇಟ್ ಇತ್ತು ಮುಲ್ಪ ಕ್ಯಾಂಟೀನ್ ಪೂರ ಅದು ಎಡ್ಡೆ ಜಾಲಿ ಇತ್ತಿಂಡು ಬೇಗ ಇಲ್ಲ ಬಾರ ಅಂತಾನೆ ನನ್ನ ತರ್ಡ್ ಬಿ ಅಲ್ಪ ಪಂಡ ಅಲ್ಪಡೆ ಓಲ್ಡ್ ಬಿಲ್ಡಿಂಗ್ ಮಿತ್ತು ಬಿಟ್ಟು ತರ್ಡ್ ಫ್ಲೋರ್ಡು ಅಲ್ಪ ಅಡ್ಡೆ ಬಿಟ್ಟು ಬಾಡ್ತಾడు ಅವು ಒಂಥರ ಬಚ್ಚುಂಡು ಬುಕ್ಕ ಗೊತ್ತಿತ್ತು ಆಧಾರ ಚೀಸಲ್ಲ ಪಂಡಲ್ಲಿ ಚೇಂಜ್ ಆಗಿ ನಮ್ಮ ಕ್ಲಾಸ್ ರೂಮ್ ಮಂತ್ರ ಮಿಸ್ ಬಂದು ಮಸ್ತ್ ಮೆಮೊರೀಸ್ ಉಂಡು ಅಲ್ಪ ಗೊಬ್ಬ ಒಡ್ಡೆ ಎರಡೆ ಒಡ್ಡೆ ಜಾಲಿ ಇತ್ತು ಮಾತ್ರ ಕ್ಲಾಸ್ ರೂಮ್ ಸೂಪರ್ ಇತ್ತು ಒಂಥರ ಬೇಜಾರು ಅಂತು ಒಂಥರ ಫೀಲ್ ಅಂದ್ರೆ ಬೇಜಾರ ಏತಲ್ಲ ನಿಂಜಿ ಮೆಮೊರಿ ನಾನು ಅಡೆ ಅಲ್ಪ ಇಚ್ಚದ ನನ್ನ ಓಲ್ಡ್ ಬಿಲ್ಡಿಂಗ್ ಬೊಕ್ಕ ತರ್ಡ್ ಇಯರ್ ಬತ್ತಿ ಬೊಕ್ಕ ಫುಲ್ ಪ್ರೊಜೆಕ್ಟ್ ವರ್ಕ್ ಅವೇಗೆ ಅವು ಪೂರ ಉಂಡು ಅಂಚ ತೊಂಜಿ ಜಾಲಿ ಅಂತೆ ಪೂರ ಕೇಂದ್ರ ಬತ್ತಿತ್ತು ಸೀನಿಯರ್ ನಕಲಾಕಲ್ಲ ಅಂಟ ಹಾಕಲು ಈಗ ಇನ್ನು ಲಾಸ್ಟ್ ಬಂಡಿ ಹಾಕಲಿ ಈಗ ಮಸ್ತ್ ಬೇಜಾರಿತ್ತಂಡು ಅಂಚ ನನ್ನ ನಮ್ಮ ಸೀನಿಯರ್ ನಕಲಿ ಇಂಚ ನನ್ನ ನಮ್ಮಲ ಒಂತೆ ದಿನ ಒಪ್ಪಣ ಹತ್ರ ಏತು ಬೇಗ ಕಾಲೇಜ್ ಮುಗಿಂಡಿಚ್ಚ ಅವಳಂತೇನೆ ಸೆಮ್ಮ ಇಬ್ಬಕ್ಕೆ ಒಂದು 2-3 ತಿಂಗಳು ಹಚ್ಚ ಬುಕ್ಕ ಸ್ಟಾರ್ಟ್ ಆಗಿ ಬುಕ್ಕ ಎಂಚ ಮುಗಿಂಡಿಚ್ಚು ಕಾಲೇಜ್ ಬುಕ್ಕದ ಪ್ಲಾನ್ ಬುಕ್ಕದ ಮಣ್ಪುಣಿದ ಅವಳ ಹತ್ತಿಚ್ಚಿ ಪೂರಂದು ತುಳಿ ಎತ್ತು ಬೇಗ ಆತ ಒಂಜಿ ತಿಂಗಳು ಒಂದು ಅಂತೂ ಬುಕ್ಕ ಒಂಜಿ ಡಿಗ್ರಿ ಲೈಫ್ ಬುಕ್ಕ ಇಜ್ಜಿ ವರ ಮೆಮೊರೀಸ್ ಇತ್ತು ಸ್ಕೂಲ್ ತುರ ಹೆಂಗೆ ಸ್ಕೂಲ್ಗೆ ವರ ಪೋಯಿಂದ ಪಿ ಯು ಸಿ ಅನ್ನೋದು ಒಬ್ಬ ಪಿ ಯು ಸಿ ಅಲ್ಪ ಪುಣ್ಣ ನಮಗೆ ಗೊತ್ತಾಗ್ಬಿಟ್ಟಿತ್ತೆ ಗೊತ್ತಾಗ್ಬಿಡಾಯ್ತ ಪೂರ ಬೇಲೆ ಅಂತೂ ಜಾಲಿ ಇತ್ತು ನನ್ನ ಒಂದು ದಿನ ಟೀಚರ್ ಒಂಥರ ನನ್ನ ಎಕ್ಸಾಮ್ಗೆ ಪೂರ ಪ್ರಿಪೇರ್ ಆಗೋಡು ಈ ತಿಂಗಳು 24 ಒಂದಿತ್ತು 25 ಎಕ್ಸಾಮ್ ಯಾನು ಕರೆಕ್ಟ್ ಟೈಮ್ ಟೇಬಲ್ ಓದ್ತೀನಿ ನಾನು ತೂಡು ಇತ್ತೆ ಬರೀತಿ ಅವಳು ಏತಿತ್ತೀನಿ ನಾನು ಫಸ್ಟಿಗೆ ನಮಗೆ ಲ್ಯಾಂಗ್ವೇಜ್ ಎಕ್ಸಾಮ್ ಇಂಗ್ಲೀಷ್ ಪೂರ ಅಂತಾರೆ ಅಂತೂ ಬುಕ್ ಒಂಜಿ ಕಾಲೇಜ್ ಲೈಫ್ ಸೂಪರ್ ಬುಕ್ಕ ನಮಗೆ ಲೈಫ್ ಅವು ತಿಕ್ಕುನೇ ಜಾಬ್ ಪೂರ ಬುಕ್ ಪುರಿಜ್ ಬುಕ್ ಫ್ರೆಂಡ್ಸ್ ಪೂರ ಮಿಸ್ ಆಗ್ಬೇಕು ಒಂಥರ ಬೇಜಾರು ಚಾಕಲಾಪುರ ಅಂತೂ ಮಸ್ತ್ ಇತ್ತು ಸೀನಿಯರ್ನ ಫುಲ್ ಡ್ಯಾನ್ಸ್ ಪೂರ ಇತ್ತು ಲಾಸ್ಟ್ ಗಾನಾಗ ಬುಕ್ಕದಾದ ನಿನ್ನ ಕಾಲೇಜು ನಮಗೆ ಅದು ಗಾನಕ್ಕೆ ಹೋಗಿ ಅದ ನಿಂತಂಡು ಸಂದೇಶಕ್ಕೆ ಪೂರ ಬತ್ತಿತ್ತೀರಿ ಸಿಂಗಾಸ್ನಾಕ ಪೂರ ನಮ್ಮ ಪೋದಿಜ್ಜ ನಮಗೆ ಕ್ಲಾಸ್ ಬೇಗ ಅನ್ಬಂದು ನಮ್ಮ ಸಿದ್ಧ ಬತ್ತ ಬುಗ ದೊಂಬಳಿತ್ತಾರದ ಬೇಗ ಹೊರ ಇಲ್ಲ ಬತ್ತು ಕುಳ್ಳೆ ಹೊಂಟ ಅಂಚ ನನ್ನ ಪೋಂಡ ಆಯ್ತಲ್ಲ ನಾನು ರಜೆ ಹಂಡೈತಿ ವರ ನನ್ನ ಪೋಪುಣಿ ಎಕ್ಸಾಮಿಗೆ ಎಕ್ಸಾಮ್ ಬೋದು ಬರೋಣ ಬತ್ಪುಂಟ ಅಪ್ಪ ನಮ್ಮ ಕಾಂಡೆಲ್ಲ ಎಕ್ಸಾಮ್ 10 ಗಂಟೆ ಹಿಡಿದು 12 ಮುಟ್ಟಣ ನನ್ನ ಎಕ್ಸಾಮ್ ಆಪ್ತಿ ಉಂಟು ಪೋಯರನು ಒಂದು ಜೈದಿನ ತುಳಿ ಈರುಳ್ಳಿದ್ದ ತೀಪುಳ ಟಿಲ್ಲು ಬೊಚ್ಚು ಮುಟ್ಟಣ ಚೆಪ್ಪಾಡಿ ಪೊಜ್ಜೆ ಇದ್ದು ರೆಡ್ಡ ಗಟ್ಟಿ ನಿದ್ರೆ ಆಸನ ಈ ಕೆಡ್ಡೆ ಕುಸಿ ಆಪಣ ಈಗ ಅಲ್ಪ ಇಡೀ ರಾತ್ರಿ ಇಪ್ಪತ್ತು ಮುಪ್ಪತ್ತು ಬರ್ಕೊಂಡು ಬರ್ತದೇನ ಮೇಲೆ ಇಡೀ ಆಮೆಗೆ ಮೇಗೆ ಬಂದುಪ್ಪ ಪುಚ್ಚನ್ ಪುರ ಚಾಲ್ ಎತ್ತನ ನನ್ನ ಸಿಗಡಿಲ್ಲ ಮುಗಿಂಡೆ ಸಿಗಡೆಡ್ಡೆ ಬೆಚ್ಚ ನೀರು ಕಾಯ್ತಿಲ್ಲ ನಾವು ಒಂಜಿದಾಗ ಅವಳು ಉಪ್ಪು ಕಜಿಪ್ಪು ಬುಕ್ಕ ಹೆಜ್ಜಿ ಬುಕ್ಕ ಪಿರಕನ ಅವಳು ಬೆಚ್ಚ ನೀರು ತಿತ್ತೇನೆ ಸೆಕೆಕಲ್ಲ ಬೆಚ್ಚ ನೀರು ಮೀಪೇರಿ ಸಣ್ಣಕಲ್ಲ ಅಂಚಿನ ಬುಕ್ಕ ಇನ್ನು ಕಜಿಬ್ದಾದ ಇನ್ನು ಕಜಿಪ್ಪು ಕ್ಯಾಬೇಜ್ ಚಿನ್ನು ಮಂದಿ ಇಂತ ಚಿನ್ನು ಅಂತೆಂತ ಚಿನ್ನು ಅಡಿಗೆ ಕಲ್ತಲ್ಲ ರಜೆ ಇತ್ತನತ ಅಂಚ ಅಡಿಗೆ ಪೂರ ಮಂದಂತಿರ್ಬೇಕಲ್ಲ ಅಂಚ ಮೀನು ಕಜಿಪಿತ್ತ ಪೂರ ಪರ್ಫೆಕ್ಟ್ ಅಂದ ಮಣ್ಪಾಲ ಶೋಕಡಿ ಹೊರ್ತಿ ಕಲ್ತಂದಿಲ್ಲೇರೆ ಎಡು ಸೋಕ ಚಾಲ ಇನಿ ಮಂದಲ್ತಲೆ ಒಂಜಿ ಬೇಲಿಜ್ಜಿ ಜನ ಮಂತಂತ ಅಂಚ ಇಂಕ ರಜೆ ಇಜ್ಜದ ಅಂಚ ರಜೆ ಪಣ ರಜೆ ಇಪ್ಪಣ ಗ್ಯಾನೆ ಪಂಚ ಎಲ್ಲ ಇಂಕೆ ಅದು ಕಜಿ ಪಣ್ಮನ ಇಂಚ ಬುಕಾಂಡ್ ನಾನು ಅಂತೆ ತರಕ್ಕೆ ಎಣ್ಣೆ ಪಾಡನೆ ನೆನಪಿಜ್ಜಿ కొంచెం డాండ్రఫ్ అప్పుడు ఎಣ್ಣೆ ಪಾಡ್ಜಲ್ಲ ಅಮ್ಮಳು ತರಕ್ಕೆ ತರಕ್ಕೆ ಎಣ್ಣೆ ಪಾಡ್ದು ಬುಕ್ಕ ತರೆ ಎರಡು ಐಕೋಸ್ಕರ ಬುಕ್ಕ ಒಂಚೂರು ಅರ್ಥ ಪೂರ ಬರ್ಬ ಜಾಲ ಲೇಟ್ ಆಪುಂತ ಕತ್ತಲನ್ನ ಬುಕ್ಕ ತೋಜ್ಜಿ ಅಂಚೆ ನೀಲಾಗ್ ನೆನ್ ಬಂದು ನಿಕ್ಲೆಗ್ಲಿ ಈ ವಿಡಿಯೋಸ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.